ಮೋಕೆದ ತುಳುವಪ್ಪೆ ಬಂದುಲೆ ಕುಡರಿ ರಾಮಗ ಕಡಲ ರಾಜ್ಯ ದಾನ ಕೊರ್ನ ಈ ನಮ್ಮ ಪೊರ್ಲ ತುಳುನಾಡು ದೈವಾರಾಧನೆಗೆ ವಿಶೇಷ ಕಾರಣಿಕ ಉಂಡು. ಆಟಿಕೂಟ, ಕೋಲ ಕಂಬುಲ, ಕಲೆ ಸಂಸ್ಕೃತಿ ಜನಪದ ಅಂಕ ಆಯನ ಪಿಂಕ ಸೋಪಾನದ ನಾಡು ನಮ್ಮ ಈ ತುಳುನಾಡು. ದಾನೆ ಪೊರ್ಲು ದಾನೆ ವಯ್ಯಾರ, ಪಚ್ಚೆ ಪಜಿರದ ಗುತ್ತುದ ಇಲ್ಲಾದ ಕಂಡುಲು, ಬೂಡು ಬಸದಿಲು ದೈವಸ್ಥಾನಲು ದೇವಸ್ಥಾನಲು, ಗುಡಿಗೋಪುರ ಮಠ ಮಂದಿರ ದಿಂಜಿನಂಚಿತ್ತಿನ ನಾಡು ಈ ನಮ್ಮ ತುಳುನಾಡು. ಇಂಚಿತ್ತಿನ ಭಾರಿ ಪುಗರ್ತದ ಈ ನಮ್ಮ ತುಳುವ ಮಣ್ಣಡು ನಮ್ಮ ದೇವರದ್ದು ಒಂಜಿ ಮುಟ್ಟು ತೀರ್ಥ ಮಣೆ ಕೊರ್ನವು ದೈವೊಳಿಗು. ಸರ್ವ ಆಯ ಸರ್ವ ನ್ಯಾಯನು ಕಾತುಂದು ಬತ್ತಿಂಚಿತ್ತಿನ ಸತ್ಯೊಲೆನ ಕಾರ್ನಿಕದ ತುಡರು ಇಡೀ ತುಳುನಾಡೊರ್ಮೆಡು ಬಸರೊಂದುಂಡು. ಅಳುಪೆರ್ನ ಕಾಲಡು ಸುರ ಆಯ್ನ ಭೂತಾರಾಧನೆ ವಿಜಯನಗರದ ಸಾಮ್ರಾಜ್ಯಗು ಎತ್ತನಗ ಭೂತಾರಾಧನೆ ಪಂಪಿನವು ದೈವಾರಾಧನೆ ಆತಿನ ಸತ್ಯ ಪಾತೇರ. ಅಲ್ಪಡ್ತ ಬುಕ್ಕ ಬೋಂಟೆ ಸಂಸ್ಕೃತಿದ ಆಚರಣೆ ದೊಟ್ಟುಗು ಇನಿಕ್ಕಲ ಪೊರ್ಲ ಪುಗರ್ತೆನ ಪಡೆಯಿನವು ನಮ್ಮ ಈ ತುಳುನಾಡದ ದೈವಾರಾಧನೆ. ಇನಿಕ್ಕಲ ಆಯನದ ಪೊರ್ತುಡು ಬೋಂಟೆ ದೇರಿನ ಪದ್ಧತಿಲು ಉಲ್ಲ ನಮ್ಮ ತುಳುವೆರಿನ ಕಟ್ಟುನಿಟ್ಟು ಇನಿ ಕೋಡೆ ಬತ್ತಿನ ಅತ್ತು ಸಾರ ಸಾರ ವರ್ಷದ ಪಿರಾಕದ ಪಂಟಿನ ಪೆರ್ಮೆ ನಮ್ಮ ತುಳುವೆರಿನ. ತೆಮ್ಮರೆನ ಬೊಟ್ಟೊಂದು ಕೊಡಿನಾಡದ ಎದುರುಡು ದೈವೊಳಿನ ಕಟ್ಲೆನ ಪನ್ಪಿನವು ಪಾರ್ದಾನ. ಸಾರ ಸಾರ ವರ್ಷದ ಪಿರಾಕದ ಪಾರ್ದಾನ ಅವು ನಮ್ಮ ತುಳುನಾಡದ ದೈವೊಳೆನ. ನಮ್ಮ ಈ ದೈವಾರಾಧನೆಡು ಬೇತೆ ಬೇತೆ ಪಂಗಡಲು ಸೇರೊಂದು ಉಳ್ಳ ಪನ್ಪಿನ ಪುಗರ್ತೆಲ ನಮ್ಮವು. ಸುರುಕು ಉಂಡಾಯಿನ ದೈವ ಅರಸು ದೈವ, ಅರಸು ಆದೇ ಶಕ್ತಿ ಪಡೆಯೊಂದುಂಡು ಅರಸು ದೈವ. ಅವಿಡ್ದ ಬೊಕ್ಕ ರಾಜಾಶ್ರಯ ಪಡೆದು ಉಂಡಾಯಿನ ದೈವ ದೈವ ರಾಜನ್ ದೈವ. ಅವಿಡ್ದ ಬೊಕ್ಕ ಬತ್ತಿನವು ಭೂತೊಳು. ಊರು ಉಳ್ಳಾಲ್ತಿಗೆ ಸೇವೆ, ದೈವೊಳಿಗೆ ನೇಮ, ಜಟಾದಾರಿಗೆ ಮೈಮೆ, ಭೂತಲೆಗೆ ಕೋಲ ಪನ್ಪಿನ ಪಾತೆರ ಉಂಡು. ಅರಸು ದೈವಲೆಗು ಬೋಂಟೆ ಇತ್ತಂಡ ತುಂಡು ಭೂತೊಲೆಗು ಜೀಟಿಗೆ. ಪ್ರತಿ ಒಂಜೇಕ್ಲ ಪವಿತ್ರತೆ ಉಂಡು ಪನ್ಪಿನ ನಂಬಿಕೆ ನಮ್ಮವು. ವ್ಯಕ್ತಿರ್ದು ಶಕ್ತಿಯಾದ ಕಾಯನ ಬುಡ್ಡು ಮಾಯನ ಸೇರಿನಂಚಿತ್ತಿನ ಅವೇತೋ ಸತ್ಯಲನ ಕತೆನು ನಮ್ಮ ತರೆಯೊಂದ. ಬದುಕುಗೆ ಬೋಡಾದು ಉಸುಲುಗು ಬೋಡಾದು ಆಹಾರ ಸಂಸ್ಕೃತಿನ ಒರಿಪಾಯರ ಬೋಡಾದು ತನ್ನ ಮೈನ ಸಂದಾಯ ಮಲ್ತದು ಪ್ರಾಣಿಡ್ದು ಉದಿತ್ತಿನ ಶಕ್ತಿಯೇ ಅವು ಮೈಸಂದಾಯ ದೈವ. ಭೂಮಿನ ಜೋಕೆಡೆ ರಕ್ಷಣೆ ಮಲ್ತೊಂದು ಕಾತೊಂದು ಮಾತೆರೆಲ್ಲ ಎಡ್ಡೆ ಮಲ್ತೊಂದು ಬತ್ತಿಂಚಿತ್ತಿನ ಭೂಮಿ ತೂಕದ ದೈವನೇ ಲೆಕ್ಕೆಸಿರಿ. ಕಾಯ ಬುಡ್ದು ಮಾಯಗು ಸೇರಿ ತುಳುನಾಡ್ದ ಒರ್ಮೆ ಪೆನೆಪ್ಪಿನ ಸತ್ಯ ದೈವ ಕಲ್ಕುಡೆ. ಸತ್ಯ ಧರ್ಮನು ಮೆರಿಪ ಒಂದು ತುಳುನಾಡೊರ್ಮೆಡು ಮೆರೆಪಿನ ಅಪ್ಪೆ ಕಲ್ಲುರ್ಟಿ. ಕಳುವೆರೆ ರಾಪುನು ಉಂತಾದ ತುಳುನಾಡದ ಒರ್ಮೆಡು ಧರ್ಮ ರಕ್ಷಣೆಗೆ ಉಂತಿನಾಳು ಅಪ್ಪೆ ಮಂತ್ರ ದೇವತೆ. ಕರಿಯ ಮೋನೆಗೆ ಬಗೆ ಬಗೆತ ಸಿಂಗಾರ ಮಲ್ತೊಂದು ಗಂಧನ ಪಟ್ಟೊಂದು ಅಭಯದ ನುಡಿ ಕೊರ್ದು ಕಾರ್ನಿಕ ಮೆರೆಪಿನ ದೈವ ಸ್ವಾಮಿ ಕೊರಗಜ್ಜೆ. ಒಲಿ ಮಡಲ ಸಿಂಗಾರ ಮಲ್ತೊಂದು ಬಂಗಾರ ನುಡಿ ಅಭಯ ಕೊರ್ಪಿಂಚಿತ್ತಿನ ಮಾಯೆ ಅಪ್ಪೆ ಬಂಜಿಡು ಉಡತದು ಬತ್ತಿ ಉಗ್ರ ರೂಪಿ ಕೈಟು ತ್ರಿಶೂಲ ಪತ್ತದ ಮೋನೆಗೆ ಅರ್ಧಲ ಪೂಜಿತು ಕ್ಷೇತ್ರ ರಕ್ಷಣೆ ಮಲ್ಪನ ದೈವ ಗುಳಿಗೆ. ಕರಿಗಂಧನ ಪಟ್ಟದು ಭಕ್ತರಿನ ಪಾಲನೆ ಭಕ್ತರಿನ ರಕ್ಷಣೆ ಮಲ್ಪನ ದೈವರಾಜೆ ಕೋರ್ದಬ್ಬು. ಧರ್ಮನು ಮೆರೆಪಾದು ಧರ್ಮನು ಕಾತೊಂದು ಬತ್ತಿ ಧರ್ಮ ದೈವ ಜುಮಾದಿ. ಹಲವಾರು ಕಡೆಟ್ ಕೆಲವಾರು ಪುಂಚಲನ ನಿರ್ಮಾಣ ಮಂತದು ಕುಟುಂಬ ಸಂಸಾರ ರಕ್ಷಣೆ ಮಲ್ಪನ ದೈವ ಪಂಜುರ್ಲಿ. ಇಂಚಿತ್ತಿನ ಅವೇತೋ ನಮನೆ ನಮನೆತ ದೈವಳು ಸತ್ಯ ಪವಿತ್ರ ಕಾರ್ನಿಕ ದಿಂಜಿನ ದೈವಳು ನಮ್ಮ ತುಳುನಾಡಿನ ಉಳ್ಳ ಪನ್ಪಿನ ನಮನ ಒಂಜಿ ಪೆರ್ಮೆದ ವಿಚಾರ. ಇಂಚಿತ್ತಿನ ದೈವಾರಾಧನೆ ಸಂಸ್ಕೃತಿ ಪಡೆಯಿನ ಈ ಮಣ್ಣಿಗೆ ಒವ್ವೊಂಜಿ ಸಂಕಷ್ಟ ಬತ್ತನಲ್ಲ ಅವೆನ್ನು ದೂರ ಮಲ್ತು ನಮ್ಮನ್ನು ರಕ್ಷಣೆ ಮಲ್ಪುವಿರ ಪನ್ಪಿನ ನಮ್ಮ ನಂಬಿಕೆ. ಸುಖ ಶಾಂತಿ ನೆಮ್ಮದಿನ ಕೊರ್ದು ಸರ್ವರೆಲ್ಲ ಕಾಪ್ಲೆ ಓ ಎನ್ನ ತುಳುನಾಡದ ಸತ್ಯೊಲೆ.